ಹಾಯ್ ಮತ್ತಿರಿಗ್ಲ ಹಾಯ್ ಪಂದು ಏನಿತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದ ಅಂಟ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ತೋದು ಸಪೋರ್ಟ್ಲ ಮಲ್ಪಲೆ ಯಾನ್ ವೆಜಿಟೇಬಲ್ ಬೊಕ ಎಗ್ ಯೂಸ್ ಮಲ್ತದುಂಡತಿ ಇನ್ನು ಯಾನ್ ಒಂಜಿ ರೋಲ್ ರೆಡಿ ಮಲ್ತೆ ಬ್ರೇಕ್ಫಾಸ್ಟ್ಗ್ ಕಾಂಡೆದ ಚಾಕ್ ಅಂಚನೆ ಅವು ಈವ್ನಿಂಗ್ ಸ್ನ್ಯಾಕ್ಸ್ ಅದ್ಲ ಯೂಸ್ ಮಲ್ಪೊಲಿ ಟಿಫಿನ್ಗ್ ಯೂಸ್ ಮಲ್ಪೊಲಿ ಬಾರಿ ಶೋಕ್ ಆಪುಂಡು ನಾನು ಎಂಚ ಮಲ್ದಿನಿ ಪಂದೆ ನಮ್ಮ ತೂಕ ಯಾನ್ ಒಂಜಿ ಕಪ್ಪುದಾತ್ ಗೋಧಿ ಹಿಟ್ಟಿಗಿತ್ತಂದೆ ಆ ಗೋಧಿ ಹಿಟ್ಟು ಗುಂಡತೆ ರುಚಿಗ್ ಬೋಡಾಯಿನ ಉಪ್ಪು ಪಾಡೊಂದುಲ್ಲೆ ಐಟುಡ್ ಬೊಕ ಒಂತೆಂತೆ ನೀರು ಪಾಡ್ದ್ ನಮ ಚಪಾತಿಗ್ ಏತ್ ಹದ ಬೋಡ್ದುಲ್ಲೆ ಆ ಹದಕ್ ಬೋಡಾಪಿನಂಚ ಒಂತೆಂತೆ ನೀರು ಪಾಡೊಂದುಲ್ಲೆನ್ ಹಿಟ್ಟು ರೆಡಿ ಮಲ್ಪುಗೈತೆ ಹಿಟ್ಟು ರೆಡಿ ಆಂಡತುಲ್ಲೆ ಅವೇನು ಒಂಜಿ 10 ನಿಮಿಷ ಅಂಚನೆ ರೆಸ್ಟಾರೆ ಬುಡ್ಕ ಅದ ಮುಟ ನಮಕ್ ಕೆಲವು ಕೆಲಸ ಉಂಡು ಇಂಚಿಡ್ದು ವೆಜಿಟೇಬಲ್ ಕಟ್ ಮಲ್ತೀತೆ ಏನು ಪೂರ ವೆಜಿಟೇಬಲ್ ಉಂಡು ತೋಜಾವೆನ್ ಕ್ಯಾರೆಟ್ ಬೀನ್ಸ್ ಶುಂಠಿ ಬೆಳ್ಳುಳ್ಳಿ ಕ್ಯಾಪ್ಸಿಕಮ್ ನೀರುಳ್ಳಿ ಪಕ್ಕ ಕಾಯಿ ಮುಂಚಿ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂದೀತೇನು ಕಟ್ ಮಲ್ತದ್ದೀತೆ ಇಂಚಿಡೊಂಜಿ ಕಡಾಯಿ ಗುಂಡದೆ ಯಾನ್ ಕಡಾಯಿ ಚೂರು ಬೆಚ್ಚಾಕಿನ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆ ತಾರದ ಎಣ್ಣೆ ಯೂಸ್ ಮಲ್ತೊಂದುಲ್ಲೆನ್ ಒಂಜಿ 2 ಸ್ಪೂನ್ ದಾತ್ ಅವು ಬೆಚ್ಚಾಕಿನ ಚೂರು ಸಾಸಿಮೆ ಪಾಡಿ ಆಯ್ಕೆ ಸಾಸಿಮೆ ಚಟಪಟ ಪನ್ನಗ ಶುಂಠಿ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ ಬೊಕ ಕಾಯಿ ಮುಂಚಿ ಪಾಡ್ವೆನ್ ನೀರುಳ್ಳಿ ಇತ್ತೆ ಪಾಡೊಂದಿಜ್ಜಿ ನೀರುಳ್ಳಿ ಮಸ್ತ್ ಸಾಫ್ಟ್ ಆಪುಂಡು ಇತ್ತೆ ಪಾಂಡ ನೀರುಳ್ಳಿ ಒಂಚೂರು ಕ್ರಂಚಿ ಇಪ್ಪೋಡು ಐಕೋಸ್ಕರ ನೀರುಳ್ಳಿ ಲೇಟ್ ಅಂತ ಪಾಡ್ವೆನ್ ಐಟಡ್ ಬೊಕ ಕಟ್ ಮಲ್ತಿತ್ತಿನ ಕ್ಯಾರೆಟ್ ಉಂಡತೆ ಅವು ಬೊಕ ಬೀನ್ಸ್ ಪಾಡ್ವೆ ಪಂಡ ಒಂಚೂರು ಕಡಕ್ ಇಪ್ಪುಂಡು ಅವು ಬೇಯರೆ ಟೈಮ್ ತಗೊಂಡು ಸರಿ ಮಿಕ್ಸ್ ಮಲ್ತನ್ಗೋರ ಯಾನಿಗೆ ಉಪ್ಪು ಪಾಡೊಂದಿಜ್ಜವಿ ಉಪ್ಪು ವೆಜಿಟೇಬಲ್ ಲಾಸ್ಟ್ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಪಾಡ್ನ ದಾಯಕ್ ಪಂಡ ನೀರು ಬುಡ್ಪುಂಡು ಅಂಚ ಅದು ಉಪ್ಪು ಇತ್ತೆ ಪಾಡ್ನ ಬುಡ್ಚಿನಮ ಉಪ್ಪು ಲಾಸ್ಟಿಗೆ ಪಾಡ್ಗ ಫಸ್ಟ್ ಪೂರ ತರಕಾರಿನ ಒಂತೆಂತೆ ಬಾಡಾಗ ಐಟಿಡ್ದು ಬೊಕ್ಕ ಮಸಾಲ ಪಾಡ್ದು ಲಾಸ್ಟ್ ಗ್ಯಾಸ್ ಆಫ್ ಮಲ್ಪನ ಉಪ್ಪು ಪಾಡ್ನು ಒಂಜಿ 2-3 ನಿಮಿಷ ಉಂಡತೆ ಇಂಚನೆ ಒಂದೇನೋ ಚೂರು ಬಾಡೋಡು ಇಟ್ಟಿಡ್ ಬೊಕ್ಕ ತುಲೆ ಇತ್ತೆ ತೂವನಗ ಒಂದು ಬಾಡ್ದುಂಡು ತುಲೆ ಲಾಯ್ಕಡ್ ಕಲರ್ ಚೇಂಜ್ ಆನ್ ಬೈದುಂಡು ಇತ್ತೆ ಕ್ಯಾಪ್ಸಿಕಮ್ ಬೊಕ ನೀರುಳ್ಳಿ ಇತ್ತುಂಡತೆ ಅವೇನು ಪಾಡ್ವೆ ಅನ್ನಿಕ್ ಏನು ಉದ್ದ ಉದ್ದ ಮಲ್ತು ಕಟ್ ಮಲ್ದೆ ಅವೇನಿಕ್ ಪಾಡ್ವೆ ಒಂದು ಮಸ್ತ್ ಬೇಯರೆ ಬರಲಿ ಅದಾಗ ಅವು ಒಂಥರ ಚಟ್ನಿದಲ್ಲಿ ಲೆಕ್ಕ ಹಾಕೊಂಡು ಅವು ಟೇಸ್ಟ್ ಎಡ್ಡೆ ಬರ್ಪುಜಿ ರೋಲುಡು ನಿಕ್ಲಿಗೆ ಮಸ್ತ್ ಇಷ್ಟ ಸೋಯಾ ಸಾಸ್ ರೆಡ್ ಚಿಲ್ಲಿ ಅವು ಪೂರ ಪಾಡ್ರಿ ಇತ್ತಂಡು ಇತ್ತೆ ಆ್ಯಡ್ ಮಲ್ಪುಲಿ ಇಚ್ಚಿಂದ ಖಾಲಿ ಲಾಸ್ಟ್ ಟೊಮೆಟೊ ಕೆಚಪ್ ಪಾಡೋಲಿ ನಾವು ಪೂರ ಆ್ಯಡ್ ಮಲ್ದಿಚ್ಚಿ ಇತ್ತೆ ನಾರ್ಮಲ್ ಮಸಾಲ ಪಾಡ್ದು ಮಲ್ತೊಂದುಲ್ಲೆ ಮಂಜುಳದ ಪೊಡಿ ಬೊಕ ಒಂಜಿ ವೆಜ್ ಮಸಾಲ ಪಾಡ್ವೆ ಅನ್ನೆಕ್ ಅವು ರಡ್ಡೆ ಪಾಡ್ದು ಯಾನ್ ನಿತ್ತ ಸ್ಟಫಿಂಗ್ ರೆಡಿ ಮಲ್ಪುನು ಸರಿ ಮಿಕ್ಸ್ ಮಲ್ತೊನ್ಗ ಜಾಸ್ತಿ ಪೊರ್ತು ಬೊಡ್ಚಿ ಒಂದೇನು ಬೇಯ್ಪಾವನು ಸರಿ ಇಟ್ಟವರ ಮಿಕ್ಸ್ ಆಡು ಒಂಚೂರು ಮಸಾಲ ಹೋಯ್ತ ನೋಡು ಆದ್ ಪೊರ್ತುಡೆ ಒಂದು ರೆಡಿ ಹಾಕೊಂಡು ನೆನಪುಂಡತೆ ಉಪ್ಪು ಪಾಡ್ದು ಜನಮ ಸರಿ ಇಟ್ಟು ಮಿಕ್ಸ್ ಅವನ್ ಬತ್ತಂಡು ಲಾಸ್ಟ್ ಗ್ಯಾಸ್ ಆಫ್ ಮಲ್ತು ಏನಿತ್ತು ಉಪ್ಪು ಪಾಡಿಯೆ ಉಪ್ಪು ಪಾಡ್ದೆ ಬೊಕ್ಕ ಸರಿ ಮಿಕ್ಸ್ ಮಲ್ಪುಗ ನಮ್ಮ ಗ್ಯಾಸ್ ಆನ್ ಇತ್ತು ಪಾಡ್ನ ವೆಜಿಟೇಬಲ್ದ ನೀರು ಬುಡ್ಪುಂಡತೆ ಅದಾಗ ಒಂಥರ ಮಸ್ತ್ ಪಸೆ ಪಸೆ ಹಾಪುಂಡು ಅದಕ್ಕೋಸ್ಕರ ಲಾಸ್ಟ್ಗೆ ಉಪ್ಪು ಪಾಡ್ನಿ ಉಪ್ಪು ಪೂರ ಪಾಡ್ದು ಒಂದು ಬಾಚಿ ರೆಡಿ ಆಂಡತೆ ಇತ್ತೆ ಯಾನು ಕೊತ್ತಂಬರಿ ಸೊಪ್ಪು ಕಟ್ ಮಲ್ತದಿತ್ತೆ ಅವೆಲ್ಲ ಪಾಡ್ದಿಚ್ಚಿ ಅವೆನ್ನ ಲಾಸ್ಟ್ಗೆ ಇತ್ತೆ ಪಾಡೊಂದುಲ್ಲೇನು ಪಾಡ್ದು ಲಂಚನೆ ಹೊರ ಮಿಕ್ಸ್ ಮಲ್ಪುಗ ಯಾನ್ ಒಂಚೆ ವೆಜಿಟೇಬಲ್ ಮಸಾಲ ಆ್ಯಡ್ ಮಾಡ್ತಾಯಿತ್ತು ಅವು ಭಾರಿ ಟೇಸ್ಟ್ ಹಾಕೊಂಡು ಓಲ ಎಂಚಿನ ಫಿಲ್ಲಿಂಗ್ ಜಿಂಜಾವರೆಗೆ ಸ್ಟಫಿಂಗ್ ಭಾರಿ ಶೋಕ್ ಹಾಕೊಂಡು ಇತ್ತೆ ಯಾನ್ ಒಂಚೆ ಮೂಜಿ ಇತ್ತೆತ್ತಿನ ಒಂಚೆ ಬೌಲ್ಗ್ ಪಾಡೊಂದುಲ್ಲೆ ನೆಕ್ಸ್ಟ್ ಯಾನು ಉಲ್ಲ ಮಸಾಲೆ ಆ್ಯಡ್ ಮಲ್ಪುಜಿ ಅಥವಾ ಉಪ್ಪು ಪಾಡೊಂದಿಜ್ಜಿ ದಾಯಕಂಡ ವೆಜಿಟೇಬಲ್ಗಳು ಉಪ್ಪು ಪಾಡ್ದೆ ಚಪಾತಿ ಹಿಟ್ಟು ಕಲಪನಲ್ಲಿ ಉಪ್ಪು ಪಾಡ್ದೆ ಅಂಚ ನೆಕ್ ದಾಲ ಪಾಡೊಂದಿಜ್ಜಿ ಯಾನು ಖಾಲಿ ತೆತ್ತಿನ ಒಡೆತದು
ಸರಿಟ್ ಮಿಕ್ಸ್ ಮಲ್ಪುನ ಆತೆ. ರಡ್ಡೆತ್ತಲ ಉಪ್ಪು ನೆಕ್ ಆ್ಯಡ್ ಆನಾಗ ಟೇಸ್ಟ್ ಬರ್ಪುನು ಅಂಚದ ದಾಲ ಪಾಡೊಂದಿಜ್ಜಿ ನಿಕ್ಲೆ ಬೋಡಿ ತಿನ್ನಂದು ಉಪ್ಪುರ ಇಜ್ಜಿ ಪೆಪ್ಪರ್ ಪೌಡರ್ ಆ್ಯಡ್ ಮಲ್ಪಲೆ ಅಂದಾಲ ಪಾಡೊಂದಿಜ್ಜಿ ಸಿಂಪಲ್ ಆದ್ ಮಲ್ತೆ ಅವೇನು ರೆಡಿ ಮಲ್ತದ್ದು ಇಂಚಿಡೆ ಚಪಾತಿ ಲಾಟೊಂದುಲ್ಲೆ ಒಂದು ಮೈದಾಡ್ಲ ಮಲ್ಪರೆ ಹಾಕೊಂಡು ಅಂಡ ಏನ್ ಬುಡ್ಚಿ ಚಪಾತಿ ಗುದಿ ಇಟ್ಟೆಡು ಮಲ್ಪುಗ ಬಂದು ಏನು ಗುದಿ ಇಟ್ಟೆಡು ಮಲ್ತೀನಿ ಇಂಚಿಡ್ ತವ ದೀತ ಬೆಚ್ಚಗು ತವಕ್ ನಮ್ಮ ಒಂದು ಚಪಾತಿನ ಪಾಡ್ಗ ಅಂಚೆನೆ ಫಸ್ಟ್ ಪೂರ ಚಪಾತಿ ರೆಡಿ ಮಲ್ತದಿಂಡ ಬೊಕ ಬೇಗ ಬೇಗ ಫಿಲ್ಲಿಂಗ್ ಜಿಂಜಾರೆಲ್ಲ ಆಯ್ಕೆ ಹಾಕೊಂಡು ಬಂದು ಫಸ್ಟ್ ಚಪಾತಿ ಮಲ್ಪರೆಗೆ ಸ್ಟಾರ್ಟ್ ಮಲ್ತೆ ರೆಡ್ ಸೈಡ್ನೆಲ್ಲ ಆಯ್ಕೆ ಕಾಯದಿಯೇ ನೆಕ್ಸ್ಟ್ ಚಪಾತಿ ಲಾಸ್ಟ್ ದೈತುಂಡು ಆ ಚಪಾತಿಗೆ ಏನು ಒಂದು ಫಿಲ್ಲಿಂಗ್ ಪೂರ ಜಿಂಜಾದ್ ಎಂಚ ಮಲ್ಪುಂಡು ಬಂದು ತೋಜವೆ ಮಸ್ತ್ ಟೇಸ್ಟ್ ಆಪುಂಡು ಕಾಂಡದ ಬ್ರೇಕ್ಫಾಸ್ಟ್ ಎಲ್ಲ ಮಲ್ಪೊಲಿ ಬಕ್ಕ ಬೈಯಾಗ ಈವ್ನಿಂಗ್ ಸ್ನ್ಯಾಕ್ಸ್ಗಳ ಮಲ್ಪೊಲಿ ತುಲೆ ಚಪಾತಿ ಲಾಯ್ಗ ಉಬ್ಬುದು ಬರ್ಪುಂಡು ಟಿಫಿನ್ ಬಾಕ್ಸಿಗೆ ಪೂರ ಎಡ್ಡೆ ಆಪುಂಡು ಅಂಡ ಐಕ್ ತೆತ್ತಿ ಸ್ಕಿಪ್ ಮಲ್ಪೊಲಿ ಟಿಫಿನ್ ಬಾಕ್ಸಿಗೆ ಅಂಡ ಅದೇ ಗೊತ್ತುಂಡು ಒಂಚೂರು ನಮ್ಮ ಬೆಚ್ಚ ಬೆಚ್ಚ ಪಾಡ್ದಿರ ಸ್ಮೆಲ್ ಬರ್ಪುಂಡು ಇಷ್ಟ ಐನಗಳು ತಿನ್ನೋಲಿ ಇಚ್ಚಿಂದ ಅಂಡ ಅಂಚ ಆಪುಂಡವು ಪಂಡ ಬೆಚ್ಚ ಪಾಡ್ದು ದೀಸತ್ತಿಗೆ ಇತ್ತನ್ನು ತೆತ್ತಿ ಉಂಡತೆ ನೆತ್ತ ಮಿತ್ತು ಪಾಡೊಂದು ಸ್ಪೂನ್ ಪಾಡ್ದು ದಾಯಕ್ ಪಂಡ ಹೊರಾನಿ ಮೈತಂದ ಕುಡಿಗಡೆ ಸ್ಪ್ರೆಡ್ ಆಪುಂಡು ಅದಕ್ಕೋಸ್ಕರ ಸ್ಪೂನ್ ಉಡೆ ಸ್ಪ್ರೆಡ್ ಮಲ್ತೊಂದುಲ್ಲೆ ನಿಜಾಣಿಕುಲು ಡೈರೆಕ್ಟ್ ಆದ ತಿತ್ತಿನ ನೆಕ್ಲ ಉಡೆತದ ಪಾಡೋಲಿ ಪಾಡ್ದಿಲ್ಲ ಸ್ಪ್ರೆಡ್ ಮಲ್ಪೊಲಿ ಯಾನು ಒಂದು ಈಸಿ ಆಪುಂಡು ಬಂದು ನಾನು ಹಿಂಚ ಟ್ರೈ ಮಲ್ತೆ ಕುಡಿಗಡೆ ಪಾಡಿದ್ದಲ್ಲಿ ಟರ್ನ್ ಮಲ್ತ್ ಪಾಡ್ಗ ಕಾಯೊಡತ್ತಿ ಟರ್ನ್ ಮಲ್ತದ್ದು ಕುಡೊಂದು ಸೈಡ್ ಮತ್ತು ಗ್ಯಾಸ್ ಸ್ಲೋ ದೀದು ಯಾನು ಇತ್ತೆ ವೆಜಿಟೇಬಲ್ ಪೂರ ಪಾಡೊಂದುಲ್ಲೇನು ಎಡ್ಡು ಬೊಕ್ಕ ಚೀಸ್ ಆ್ಯಡ್ ಮಲ್ಪೇನು ಒಂದು ನಿಕ್ಲಿಗೆ ಇಷ್ಟ ಇತ್ತಂಡ ಆ್ಯಡ್ ಮಲ್ಪೊಲಿ ಟೇಸ್ಟ್ ಅವು ಎಂಕ್ ಲಾಯ್ಕ್ ಆಪುಂಡು ಅದಕ್ಕೋಸ್ಕರ ಏನು ಚೀಸ್ ಪಾಡೊಂಡೆ ಎನ್ನ ಕಣನಗೆ ಚೀಸ್ ಇಷ್ಟ ಆಪುಜಿಗೆ ಪಾಡ್ನೆ ಅಂಚದ ಆರು ಸ್ಕಿಪ್ ಮಲ್ದೇರು ಆರು ಟೊಮೆಟೊ ಕೆಚಪ್ಪಿ ಪಾಡೊಂಡೇರು ಜಾಸ್ತಿ ಮಗ ಎನ್ನ ಮಾಮಿಕ್ಲೇನು ಇಂಚೆನೆ ಮಲ್ತ್ಕೊರಿ ದಯಪಂಡ ಅರೆ ಗೊತ್ತಾಪುಜಿ ಅವು ಚೀಸ್ ಏನ ಟೊಮೆಟೊ ಕೆಚಪ್ ಏನಂದು ಸೊ ಅರೆ ಬಾಯಿ ರುಚಿ ಹೋಗ್ಬಾಪುಂಡು ಅವೇನು ತಿನ್ಪೇರು ಅಂಚ ಅರೆಗೆ ಏನು ಚೀಸ್ ಪಾಡ್ದೆ ಕೊಡ್ದಿದ್ದೆ ಒಂಚೂರು ಚೂರು ಟೊಮೆಟೊ ಕೆಚಪ್ಲ ಪಾಡೊಂದುಲ್ಲೇನು ಒಳ್ಳೆ ಒಂಚೂರು ಸ್ವೀಟ್ ಟೇಸ್ಟ್ ಬನ್ನಾಗ ಲಾಯ್ಕ್ ಹಾಕೊಂಡು ಬೇತೆ ಉಳ್ಳ ಸಾಸ್ ಇತ್ತು ನನಗೆ ಆ್ಯಡ್ ಮಲ್ಪೋಲಿ ರೆಡ್ ಸೈಡ್ ಇಂಚ ಫೋಲ್ಡ್ ಮಲ್ತದ್ದು ಟರ್ನ್ ಮಲ್ತ್ ಪಾಡ್ಗ ಚೀಸ್ ಲಾಯ್ಕ್ ಮೆಲ್ಟ್ ಆವಡತ್ತೆ ಅದಕ್ಕೋಸ್ಕರ ಒಂದು ಚೂರು ಕ್ರಿಸ್ಪಿ ಆನ ಮುಟ್ಟ ಕಾಯಡ್ ಇದ್ರ ಬೆಚ್ಚ ಬೆಚ್ಚನೆ ತಿನ್ನೆ ಟೇಸ್ಟ್ ಚಪ್ಪೆಡಿ ಪೂಜಿ ಬೆಚ್ಚ ಬೆಚ್ಚನೆ ತಿನ್ನೋಡು ಲಾಯ್ಕ್ ಹಾಕೊಂಡು ಕಾಯ್ದುಂಡು ಒಂಜಿ ಪ್ಲೇಟ್ ಗಿಪ್ಪೇನು ಸಿಂಪಲ್ ಉಂಡು ಅದೆಲ್ಲ ಸ್ಪೆಷಲ್ ಅತ್ತು ನಿಕ್ಲೆಗೆಲ್ಲ ಇಷ್ಟ ಆದಿಪ್ಪುಂದೆನ್ನುವೆ ಮಾತೆಲ್ಲ ಮಲ್ಪುನ ಹಂಚಿತ್ತಿನ ರೆಸಿಪಿ ಒಂದು ಇದು ಒಂದಿನ ಕಟ್ ಮಲ್ಪನಮ್ಮ ಬಾರಿ ಶೋಕ್ ಆತುಂಡು ಇಂಕ ಮಸ್ತ್ ಇಷ್ಟ ಅಂಡು ಬೊಕ್ಕ ಎನ್ನ ಮಾಮಿಕ್ಲ ಎನ್ನ ಕಣನಗ್ಲ ಇಷ್ಟ ಅಂಡ್ಗೆ ಚೆನ್ನಕ್ಲಿಗ್ಲ ಇಷ್ಟ ಉಂದೆನ್ನುವೆ ಮಸ್ತ್ ಶೋಕ್ ಆಪುಂಡು ಮಾತ್ರ ಟ್ರೈ ಮಲ್ತುಲ್ಲೆ ಆರಾಮುಡ್ ಮಾತ್ರ ಮಲ್ಪೋಡು ಹಾಕೊಂಡು ಮೊಸರು ಒಂಚೂರು ಬಂಗ ಹಾಕೊಂಡು ಕಾಂಡೆದ ಇಂಕಿನಿ ಒಂಚೂರು ಕಷ್ಟ ಅಂಡೆ ನಾ ಕಣನ ಬಂದಿರಿ ಚಾನಾಗ ನಿನ್ನ ನಾಷ್ಟ ರೆಡಿ ಆಪುಜಿ ಬಂದು ಚತ್ತ ತಿಂಡಿ ರೆಡಿ ಆಪುಜಿ ಬಂದು ಅಂಚ ಬೊಕ್ಕಗಲೆಡೆ ಚುರ್ಕಿಯೇ ನೋಡಾಪುಂಡು ಅಂಚ ಅದು ನಮ್ಮ ಆರಾಮಿಪ್ಪನಗ ಈವ್ನಿಂಗ್ ಸ್ನ್ಯಾಕ್ಸಿಗೆ ಮಲ್ತಡೆ ಎಡ್ಡೆ ಹಾಪುಂಡು ಬೊಕ್ಕೊಂಜಾನಲ್ಲಿ ಅವರನೆ ಮೈತೇನು ಅವು ಕುಡಿಗೆಡೆಪುಂಡು ಅಂಚ ಅದು ನಮ್ಮಡ ತಪ್ಪಾಯಿನ ತೋಚ ಅವಡಾಪುಂಡು ಒಂದು ಎಣ್ಣೆ ಮೇರ್ ಪಂಡರ ಅಂದ ಮೈಪ್ಲೆ ಸ್ಪೂನ್ ಡೇ ಸರಿ ಪಾಡಪ್ಪಂದು ಇಂಚ ಮಲ್ತೆ ಇತ್ತೆ ನೆಕ್ಕು ಉಂಡತೆ ಏನು ಚೀಸ್ ಪೂರ ಪಾಡ್ದಿಜ್ಜಿ ಒಂದು ರೋಲ್ಗು ಖಾಲಿ ವೆಜಿಟೇಬಲ್ ಬೊಕ್ಕ ಟೊಮೆಟೊ ಕೆಚಪ್ ಪಾಡ್ದೆ ಆತೆಯಲೆ ಒಂದು ಏನು ಅರೆಗ್ ರೆಡಿ ಮಲ್ತದ ಕೊರ್ನಿ ಅರೆಗ್ ಕಾಯವನ್ನೆಲ್ಲ ಬೊಚ್ಚಿ ಬಂಡೇರು ಚೀಸ್ ಪೂರ ಪಾಡ್ದ ಜೊತೆಗೆ ಒಂದು ಇಂಚ ಆತಲೆ ಸೆನ್ಕ್ಲೆಗ್ ಎನ್ನ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪರೆ ಮಧ್ಯೆ ಪೋಡ್ಚಿ ಅಂಚೆ ನಾಯಿನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಪನ್ನೊಂದು ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಂದು ತೂಂದುಲ್ಲ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಪನ್ನೊಂದು ಇನ್ನಿತ ವಿಡಿಯೋನ ನೀಡಕ್ಕೆ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬಾಯ್.